ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅನ್ಯಾನಿ ಮನುಷ್ಯ. ಯಾನತ್ತೆ ಥಿಯೇಟರ್ ಪುದೊಂಜಿ ಫಿಲ್ಮ್ ತೂಂದೆ ಮಸ್ತ್ ಟೈಮ್ ಪಂಡ ವರ್ಷನೇ ಕರಿಂಡು. ಲಾಸ್ಟ್ ಯಾನ್ ತೂದಿತ್ತಿನ ಪಂಡ ದಿಯಾ ತೂದಿತ್ತೆ ನಾನು ರಕ್ಷಿತ್ ಶೆಟ್ಟಿನ ಟ್ವೀಟ್ ತೂದು ಏನು ದಿಯಾ ತೂಯರ ಪೋದಿತ್ತೆ ಅವು ಅದು ಅನುಕೂಲ ತೂತುಚ್ಚಿ ಥಿಯೇಟರ್. ಸೊ ಇತ್ತ ಕೊಂಚ ಟ್ರೈಲರ್ ಮಸ್ತ್ ಇಷ್ಟ ಒಂಜಿ ರಿಷಬ್ ಶೆಟ್ಟಿನ ಒಂಜಿ ಹೀರೋ ಒಂದು ಮೂವಿ ಉಂಡು. ಇತ್ತ ಟ್ರೈಲರ್ ಅಂತ ಇಂಟ್ರೆಸ್ಟಿಂಗ್ ಉಂಡು ಅಂತ ಡಿಫ್ರೆಂಟ್ ತೋಜುಂಡು. ಬೊಕ ಈತ ಮ್ಯೂಸಿಕ್ಲ ಮಸ್ತ್ ಇಷ್ಟ ಇಂಕ್ ಪಂಡ ಅಜನೀಶ್ ಲೋಕನಾಥ್ನ ಮ್ಯೂಸಿಕ್ ಥಿಯೇಟರ್ ಕೇಂದ್ರ ಪಂಡ ಒಂಥರ ಖುಷಿ ಆಪುಂಡು, ಮನಸ್ಸಿಗೆ ಸಮಾಧಾನ ಆಪುಂಡು. ಸೊ ಅಂಚ ಪಿದಾಡ್ ನಿತ್ತೆ ಕುಡ್ಲಾಗ ಕುಡೊಂಜಿ ಕೆಲಸ ಉಂಟು ಕುಡ್ಲಾಡು ಬೆಂಗ್ರೆ ಬೀಚ್ ಬೆಂಗ್ರೆ ಬೀಚ್ ಪೋತುಜಿ ಇತ್ತು ಟೈಮ್ ಮೂಲ ಇತ್ತು ದಾಯಿ ಪೋತುಜಿ ಗೊತ್ತುಜಿ. ಸೊ ಬೆಂಗ್ರೆ ಬೀಚ್ ಎಲ್ಲೇ ಪೋಪೆ ಇತ್ತೆ ಫಿಲಮ್ ತೂಯರ ಪೋಪುನು. ಸೊ ಪೋಯ್ ಬಲೆ ಕುಡ್ಲಾಡ್ ತಿಕ್ಕಗ ಫಿಲಮ್ ತೂದು ಬತ್ತದ ಪನ್ಪಾನೆ ಅಂಚೆ ಇತ್ತು ನಾನು ಕುಡ್ಲಾದ ಸಿಟಿ ಬಸ್ ಆಗಲಿ ನಮಗೆ ಓವರ್ಟೇಕ್ ಮಾಡಿ ಹೆಂಗೆ ಆಗುದು ಬೋರ್ಡ್ ಜೀ ಪೋಪೆ. ಫೈನಲಿ ನಮ್ಮೊಂದು ಸಿಟಿ ಸೆಂಟರ್ ಬರ್ತಂದ ಅವಾಗ ನಿಖಿಲ್ ಸಿಟಿ ಸೆಂಟರ್ ಬತ್ತಂಡ ಮೂಲೆ ಎದುರೊಂಜಿ ಚಾವಡಿ ಕೆಫೆ ಉಂಡು ಐಕ್ ಬಲೆ ಅವೆ ಎನ್ನ ಪುದರ್ ಪನ್ಲೆ ಒಂಜಿ ಚಾಕ್ಲೇಟ್ ಫ್ರೀ ತಗೊಂಡು ಒಂಜಿ ಟೈಮ್ ಲತ್ತೆ ಈ ಸಿಟಿ ಸೆಂಟರ್ ಪಿಕ್ನಿಕ್ ಸ್ಪಾಟ್ ಅದು ಅಲ್ಲ ಯಾರೊಂಜಿ ಫ್ರೀ ಉಡಿಪುನಾಗ ಖಾಲಿ ಸಿಟಿ ಸೆಂಟರ್ ಎರಡು ಪುತ್ತೂರು ಒಟ್ಟು ಬರೋನಿತ್ತು ಪೂರ ಶಾಪ್ದೊಳಗೆ ಹೋಗ್ನು ದಾಲ ಗೆಟೊಂಡು ರಿಚ್ ನೆಕ್ಸ್ಟ್ ಡೇ ಕ್ಲಾಸ್ ಹೋದ್ರು ಐತಿ ಸಿಟಿ ಸೆಂಟರ್ ಪೋಯ. ಮುಗಿಯದ ಕಥೆಯಲ್ಲಿ ಮೊದಲ ಸಾಲು ನನದೆ, ಕೊನೆ ಸಾಲು ಕೂಡ ನನದೆ, ನಿಂದೇನಿದೆ ಕಾರ್ನರ್ ಸೀಟೆಡ್ ಬತ್ತು ಗುಲ್ದೆ ದಯಪಂಡ ಕಪಲ್ಸ್ ನಕ್ಲ ಮರಲು ಪೂರ ಉಂಟು. ಮೂವಿ ಮುಗಿಂಡು ಗಂಟೆ ಪತ್ತಾಂಡು ಕೂಡ ಅವೇ ಜಾಗಕ್ಕೆ ಬತ್ತೆ ಮೂವಿ ಎಟ್ಟೈತೆ ನನ್ನ ಪೋಪನೆ ಜೋರು ಬಡ ಒಂದುಂಡು ಇಲ್ಲ ಪೋಪನೆ ಮನೇನ ಅಕ್ಕನಿಲ್ಲ ಪೋಪನು ಅಕ್ಕನ. ಸೊ ಮೂವಿದ ರಿವ್ಯೂ ಯಾನ್ ಎಲ್ಲೇ ಕೊಡ್ಪೆ ಓಕೆನಾ ಇದು ಪೋಯ್ ಬಲೆ ಇಲ್ಲ ಯಾನತ್ತೆ ಕುಡ್ಲದ ಆಲ್ಮೋಸ್ಟ್ ಪೂರಾ ಬೀಚಿಗೆ ಬೈದೆ ಆಂಡ ಬೆಂಗ್ರೆ ಬೀಚಿಗೆ ಬೈ ರೀಚನ್ ಮಸ್ತ್ ಟೈಮ್ ಹಿಡ್ದು ಬರೋಡು ನಿತ್ತನಿತ್ತ ಬೈದೆ ಅದೊಂಚು ಪ್ರಾಬ್ಲಮ್ ಅಂಡ ಅದೇ ಗೊತ್ತಾನೆ ಹಿಂಗೆ ಆ ಪ್ಲೇಸಿಗೆ ತೋಡು ಅಲ್ಲಿ ತೋಜುಂಡೆ ಒಂಜಿ ಸೀ ವಾಕ್ ಲೆಕ್ಕೊಂಡತ್ತೆ ಎದುರು ಅಡೆ ಪೋಡು ನಿತ್ತಂಡೆ ಅಲ್ಲ ಅಡೆ ಪೋಡು ನಾನು ಒಂಜಿ 16 ಕಿಲೋಮೀಟ್ರ್ ಪೋಡಿಗೆ ನಾನು ಮಿಸ್ಟೇಕ್ ಮಲ್ತಾನೆ ಆ್ಯಕ್ಚುಲಿ ಉಲ್ಲಾಲ ಅಪ್ಪನಿಗೆ ಎಂದು ಬೆಂಗ್ರೆ ಅವು ಉಲ್ಲಾಲ ದಾದ ಮಲ್ಪ ಗೊತ್ತಾ ಒಂದಿಚ್ಚಿತ್ತ ಪೋಡ ಬರ್ಚ ಅವಲೊಂಚಿ ಏರ ಮೀನು ಪತ್ತೆರೆ ಪೋಂದುಲ್ಲೇರು ಬಲೆ ಪಾಡೊಂದುಲ್ಲೇರು ನಾರಡು ಒಂಚೂರು ಪೋದು ಚೂರು ಪಾತಿರುವೆ ದಾದ ಕತೆ ತುಗ ನೈತಾರದ ಹೆಂಗತೆ ವಿಟಮಿನ್ ಸಿ ದ ಡೆಫಿಷಿಯನ್ಸಿ ಉಂಟು ಒಂಚ ಅವರವರ ಬರ್ಪೆ ಬೀಚಿಗೆ ಮುಂಚೆನೆ ಒಂಜನ ಲೆತ್ತೊಂದು ಪೋಂದು ಒಂಜಿ ಜನ ಮೀನು ಪತ್ತೆರೆ ಪೋಂದು ಅದಂತ ಪಿರಾವಡೆ ಪೋಂದಿಲ್ಲ ಏತು ಮೀನು ಸಿಕ್ಕ ತೂಕ ನಾನು ಬರ್ತೀನಿ ಟೈಮ್ ಸರಿ ಚೀನ್ ಮಾತ್ರ ಮಸ್ತ್ ದುಂಬು ಅಣ್ಣ ಮಲ್ಲೇಶ್ ತೂಕ ಬಲೆ दादा
ಮೂಲ ನಮ್ಮ ಕುಡೊಂಜಿ ಅನ್ನ ಪತ್ತೊಂದಿಲ್ಲ ಅರೆಗೆ ಭಾರತಿ ಕುಂದುಕ ಕಾಲೇಜ ಯಾನದೆ ಅಂಚಿ ಸೈಡ್ ಪಾಯರ್ ಅಂತ ಬರ್ತೀನಿ ಅಡೆ ಅಡೆ ಈಗ ಫೋಡೋಣ ಉಳ್ಳಾಲಾಗ ಅದು ಬರುಡಿಗೆ ಉಳ್ಳಾಲ ಅದು ಬೋಡು ಫ್ರಿಜ್ ಟೈರ್ನೆಲ್ಲ ಅಂಚ ಓಡೋಡು ಸೈಡ್ ಬರ್ಪುಜಾತ ಓಡ ಬರ್ಪುಂಡ ಆಡೆಂಚಿಗೆ ಉಳ್ಳಾಲ ಸೈಡ್ ಅದು ಬೋಡು ಕಲ್ಲು ಬಾಟ ಹಾಂ ಸುರುಪು ಗೊತ್ತಾಯ್ತು ಇರಕ್ಕೆ ಮತ್ತು ಯಾನ್ ಮ್ಯಾಪ್ ಇಟ್ಟು ಪಾಡೆ ಇಡೆಲ್ಲ ತೋರ್ತೇನೆ ಯಾ ಫಸ್ಟ್ ಟೈಮ್ ಬರ್ಪುಂಡು ಒಂದು ಲಾಸ್ಟ್ ಟೈಮ್ ಒಂದಾ ಈ ಬೆಂಗ್ರೆ ಬೀಚ್ ಉಂಡತ್ತೆ ಒಂಥರ ಸೆಸ್ಕಿ ಉಂಡು ಇಂಕತೆ ಭಾರಿ ಇಷ್ಟದಾದ ಗೊತ್ತುಂಡ ಅಂಚ ಬೋಟುಡು ಸಾಂಗ್ ಪಾಡೊಂದು ಪೋಡು ಭಾರಿ ಖುಷಿ ಅಪ್ಪ ಬಸ್ಗೆ ನಮ್ಮ ದನಿ ಕುಲಿತ ದಕ್ಕುವೆರು ತೂಕ ಈ ಸಾರಿ ಅಲ್ಲ ತಿಕ್ಕು ನಾನು ಅಡಿತನ ಶುರುಕ್ಕೆ ಗೊತ್ತಾಗ್ಬಿಡೇರಿ ನಿಮ್ಗೆ ಇಷ್ಟ ಅಲ್ಲೇ ಅದ ನಿಮ್ಗೆ ಇಷ್ಟ ಜಂತು ಇರ ಕಿರ್ಮುಡಿಡಿ ಅಂದ ಹೆಚ್ಚು ಪಾಗಿ ಕೊಡ್ಲಿ ಪಣ ಅವು ಜೂ ಉಂಟು ಅದು ಅಜು ಉಂಡು ಅಜು ಅದ ಅವು ಅಂಚೆ ಬರೋಂಡ ಒಂಚೂರು ಆಯ್ತು ಒಂದು ಹಾಕಂಡಿ ಅದು ಅಂದ ಹಂಗಾಗಿದಲ್ಲ ಗಿಂಚು ಮಾತಾಡ ಕಿರ್ಮುಡಿಡಿ ಯಾ ನಾವು ಪಾಮಾಜಿ ನೀನು ತೊಜ್ಜು ಇರ ಇನ್ನೇ ಮನೆ ನಾ ಜೆಲ್ಲಿ ಫಿಶ್ ಅಂತ ಬರ್ಕೊಂಡು ಅವು ಕಿರುಮುನೆ ಬಂದೆ ಓ ಮೂಲೊಂದು ಜೋಲ ತುಯ್ಲೆ ಗಾನಿ ಒಂದು ಪೇಜ್ ಇರುತ್ತೆ ಮಂಡೆ ಇದೊಂದು ಬರ್ತೀಗ ಅದು ಓ ಮೂಲೊಂಜುಂಡೆ ಜೆಲ್ಲಿ ಫಿಶ್ ಅಂತ ಗೊತ್ತುಂಡ ಅಂಚೆ ಇಂಚೆ ಇಂಚೆ ಪೋ ಒಂದು ಪುಂಡ್ರೆ ಹೌದಾ ಅವೇನಾ ನಿಧಾನ ಹೋಗಿ ನೀವು ಹಾಂ ಅವೇತಾ ಅಲ್ಲಿ ಪಾಮಾಜಿದಾರೆಗ ಬಾ ಮಾಡಿದಲ್ಲ ಅವು ಕಿರುಮುಡ ಮಲ್ಲೊಪ್ಪು ವೈಕ್ ಬೀಲ ಸಮ ರುದ್ದೊಪ್ಪು ಕಜ್ಬಂಬೇಡ ಕಜ್ಮಂತಿರು ಮತ್ತು ಒಂದು ಪಡ್ಡೇರು ಮತ್ತು ಮಸ್ತ್ ತಿಕ್ಕು ಹಾಂ ಹಾಂ ಅದು ಕಿರ್ಮ ಒಂದು ಇಕ್ಕು ಗೋಲ್ಡನ್ ಟೆಸ್ಟ್ ಒಂದು ಮೆಲ್ಲ ಹುರ್ಚಿ ಅದೇ ದಂಜಿಯಾ ಅಲ್ಲ ನನಗೆಲ್ಲ ಪೇಷನ್ಸ್ ಅವಳಿ ಎತ್ತು ಪರ್ತಿರ್ದು ಒಂಜಿ ತಿಕ್ಕಜಿಲ್ಲ ಚಿಲ್ಲ ಅದು ಬರ್ ಇಂಕೊಂಡ ಬೇಜಾರ ಉಲ್ಬೇರರು ಒಂದು ತಿಕ್ಕು ಇತ್ತಂದ್ರೆ ಗೊತ್ತಾಗ್ಲು ಫಸ್ಟೇ ಓಕೆ ಕೆಲವೊಂದು ಸೀಸನ್ ಉಪ್ಪುಂಡತ ಈಗ ಸೀಸನ್ ಮುಂದಿತ್ತೆ ಸೀಸನ್ ಹತ್ತಿ ಹಾಂ ಅಂಚೆ ಬೋರ್ದ ಮಾತ್ರ ಮೀನು ಇರ್ತದೆ ಹಾಂ ಹಿಂಗೆ ಮೀನು ಪತ್ರೆ ಎಂದು ಬ್ರೆಂಡ ಭಾರಿ ಇಷ್ಟೇ ಎಂದು ಕೋಟೆಗಾಡು ಕಲ್ ತೊಂದಿದ್ದೀನಿ ಅದು ಸೋಮೇಶ್ವರ ಪತ್ವೆ ಆ ಕಲ್ಲದ ಮಿತ್ತುಗಳು ದಿನ ಆಲ ತೂರ ಪೋಂದಿತ್ತೆ ಸೋಮೇಶ್ವರ ಹೋದಿದೆ ಕಿರೆಗ್ಲ ಬರ್ತದೆ ಒಂದು ಬಾಡ್ಲು ಜಾಲ ಬಂದ್ರೆ ಹೆಂಗೆ ಗೊತ್ತಿದ್ದೆ ಅಂತ ಖಾಲಿ ಆಯ್ತು ಒಂದು ದಿಕ್ಕಾನ ಅದು ಏನಾರು ದಿಕ್ಕಾನು ಹಾಂ ಅವನ ರೀಲ್ ಬರೋಪುಣ ಅದು ತಿರ್ಗಾ ಒಂದು ಪೇರು ಅವು ನೆಟ್ ಸ್ಟಿಕ್ ಇರುವಾಗ ಹಾಂ ನೆಕ್ಸ್ಟ್ ಟೈಮ್ ಅವರ ಟ್ರೈ ಮಾಡ್ಬೋದು ಹೆಂಗೆ ಮೀನು ಬರ್ತಾನೆ ತೊದ್ದು ಮರಿ ಎಲ್ಲ ಬರ್ತು ಬರೋದು ಅಪ್ಪ ಜನ ಎಲ್ಲ ಮಸ್ತ್ ತುಪ್ಪು ಮೀನೆಲ್ಲ ತಿಕ್ಕೊಂಡು ಅದು ಅವು ಬಕ್ಕೋತಿ ಗಾಲ ಪಣ್ಣಗೆ ಇಕ್ತಿಲ್ಲ ಅದನ್ನ ಪಾಡುವಿರದ ಈಗ ತಿನ್ನರೆ ಬರ ತಿಂದರೆ ಬೊಂಡ ಸಿಎತ್ತಿ ಇಜ್ಜಿ ಬನ್ನಾಡ ಪೂತ ಇದ ಇದ್ರೆ ಕಾರ್ಲ ನಾನು ಯಾರು ಪೋಯಿರಿ ಅಲ್ಲ ಪೋಪು ನಾನು ಇಲ್ಲಾಗ ಈ ವಿಡಿಯೋ ಮಸ್ತ್ ಬೋರಿಂಗ್ ಇರ್ಬೋದು ಅದ ಗೊತ್ತು ಜಂಗೆ ಅಲ್ಲ ಹಿಂಗೆ ಬರ್ತದ ಮಾತ್ರ ಭಾರಿ ಖುಷಿ ಅಲ್ಲ ಮೀನು ಪತ್ತೊಂದು ನಾನು ಹಿಂಗೆ ಒಂದು ಅದನ್ನ ಮರಲ್ಲ ಒಂದು ಖುಷಿ ಉಪ್ಪಾಡು ನಾನೂರ ಬರೋಡು ಹಿಂಗೆ ನಾನೂರ ಅಡೆ ಪೋಡು ಅವಳ ಸೀಬಾಕ್ ತೋಚುಂಡತೆ ಅಡೆಯವ್ರ ಪೋಡು ನನ್ನ ದಾದೊಂಡು ತೋಡು ಹಿಂಗೆ ಅಡೆ ಪೋಡಂಡ 16 ಕಿಲೋಮೀಟರ್ ರೌಂಡ್ ಪಾಡೋಡು ಹಿಂಗೆ ಸಾಕಾಂಡು ಗಾಡಿ ಬಿಡ್ದು
ಒಂದು ಬೋಟ್ ತಿಕ್ಕುತ್ತೆ ನಾನು ಪೋತು ಹೆಂಗೊಂಡು ಸ್ವಿಮ್ ಮಲ್ಸಲ್ಲ ಪೋವೆ ಹಂಚಿ ಏರು ನೆರವು ಏರು ಹೆಂಗತೆ ಜೋರು ಬಡ ಒಂದು ನಾವು ನಿಜ ನೆಕ್ಸ್ಟ್ ತಣ್ಣೀರು ಬಾವಿ ತಿಕ್ಕೊಂಡಿತ್ತೆ ನೆಡ್ದಿಂಚೆ ನಮ್ಮ ಸ್ಟ್ರೈಟ್ ಪೋಪತ್ತೆ ರೋಡ್ಡು ಅದಾಗ ನಮಕ್ ತಣ್ಣೀರು ಬಾವಿ ಬೀಚ್ ತಿಕ್ಕೊಂಡು ಒಂದು ಐಸ್ ಕ್ರೀಮ್ ತಿನ್ನೋಡು ಐಸ್ ಕ್ರೀಮ್ ತಿಂದು ಬೊಕ್ಕಸಿದೆ ಇಲ್ಲ ಪೋಪೇನ್ ಹೆಂಗದೆ ಕಲ್ತು ನಗ ಮರವಂತೆ ಬೀಚಿದ ನೆನಪ ಮರವಂತೆ ಡಿಂಚನಗ ಒಂಜಿ ಕಾರ್ನ್ ಗೆತ್ತೊಂಡೆ ಸ್ವೀಟ್ ಕಾರ್ನ್ ಜೋರು ಬಡ ಬಂದಿತ್ತು ಲೈಫ್ ಒಂದು ಜಟ್ಟೆ ಕೆಲಸ ಕಲ್ತೀನಿ ಬಂಡ ಡಸ್ಟ್ಬಿನ್ ದೊಲ ಒಂಚಿ ಕಜ್ಜಾವು ಪಾಡ್ರೆ ಪಾಡೋಡು ನಾನೇ ಸ್ಪೂನ್ ಒಂದು ಇಲ್ಲ ಪಾಡುವೇನೆ ನಮ್ಮ ನಾಯಿ ತೂಕ ಒಂದು ಏತ್ತ ನಾಯಿ ಉಂಟು ಗೊತ್ತುಂಡೆ ಒಂಜಿ ಟಾಮಿ ಟಾಮಿ ಚಗಿತ್ತುಂಡು ವಿಕ್ಕಿ ಉಂಡು ಜಿಮ್ಮಿ ಉಂಡು ಕುಡಂಚು ಉಂಡು ಕುಡಂಚು ನಮ್ಮ ಮಾಧುರಿ ಲಾಡು ಉಂಟು ಒಂಜಿ ಜ್ಯೂಸ್ ಬೈ ಯಾನ್ಲ ಕೂಡಲ ಬಾಜೆಲ್ಲ ಒಂದುಂಡು ದಾಯ ಇಂಚ ಒಂದುಂಡು ಒಂಜಿ ಐಸ್ ಕ್ರೀಮ್ ತಿನ್ನೋಡು ಪೋನದ ತಣ್ಣೀರು ಬಾವಿ ಬತ್ತನತ್ತೆ ಒಂಜಿ ಕನ್ಫ್ಯೂಷನ್ ಶುರು ಆಪುಂಡು ಅಂಡ ಎನ್ನನಿ ಅಂತೂ ತೆಲ್ಪೊಡತ್ತು ಮೂಲಿಪ್ಪುನ ಕಪಲ್ಸ್ಲೆಂತೂ ತೆಲ್ಪೊಡ ಗೊತ್ತಾಪುಜಿ ಸತ್ಯ ಒಂಜಿ ಆಲೋಚನೆ ಮಲ್ಪುನ ವಿಷಯ ಅಂತ ಭಾರಿ ಶೋಕುಡು ಗಾಳಿ ಬರೋಂದುಂಡು ಬೇರೆ ಮನಸ್ಸ ಒಂದಿಜಿ ಇಲ್ಲ ಒಂಜಿ ಚೂರು ಪಡ್ತೇನೆ ಮೂಲೆ ಕುಲ್ವೆ ಬೊಕ್ಕ ಪೋಪುಂಚಿ ಇದೆಲ್ಲ ಇಲ್ಲಾಡ್ ತಿಕ್ಕುವನಿಗ್ಲೆ ಹೀರೋ ಫಿಲ್ಮ್ದ ಬಗ್ಗೆ ಪನ್ಪೆ ಬಂದಿರ್ತೈತೆ ಸೊ ಫಿಲ್ಮ್ ಅತ್ತೆ ಎರಡು ಉಂಡು ಸತ್ಯ ಫಿಲ್ಮ್ ಪನ್ನೆ ಜಗುತ್ತಂಡೆ ನೆಕ್ಸ್ಟ್ ಲೆವೆಲ್ ಉಂಡು ನೆನ್ಪು ಅನ್ಪುಜಿ ಅಂಡ ಈ ರೆಗ್ಯುಲರ್ ಜಾತ್ರೆ ಫಿಲ್ಮ್ ಹಿಡಿದು ಎಡ್ಡುಂಡು ಪಂಡ ಒಂಜಿ ರಿಸ್ಕ್ ತೊಂದು ಒಂಜಿ ಎಕ್ಸ್ಪೆರಿಮೆಂಟಲ್ ಮೂವಿ ಮಲ್ದೇರು ಸೊ ಎಡ್ಡುಂಡು ಹೊರತು ಓಲಿ ಈ ಲಾಕ್ಡೌನ್ ಟೈಮ್ಡ್ ಒಂಜಿ 24 ಜನ ಸೇರಿದ ಒಂಜಿ ರೆಸಾರ್ಟ್ ಒಂಜಿ ಫುಲ್ ಮೂವಿ ಶೂಟ್ ಮಲ್ತದೆ ರಿಲೀಸ್ ಮಲ್ಪೇರು ಪಂಡ ಇಟ್ಸ್ ನಾಟ್ ಅ ಜೋಕ್ ಪಂಡ ಐಕ್ ಬಡೋದು ಫಿಲ್ಮ್ ತೂಲೆನ್ ಪನ್ಪಿನತ್ತು ಈ ರೆಗ್ಯುಲರ್ ಜಾತ್ರೆ ಕಮರ್ಷಿಯಲ್ ಫಿಲ್ಮ್ ಒಂದು ಎಡ್ಡುಂಡು ಪಂಡ ತೂಲಿ ಪಂಡ ಸಪೋರ್ಟ್ ಮಾಡ್ಬಲ್ಲ ಎಡ್ದಾಲ ಪ್ರಾಬ್ಲಮ್ ಇಚ್ಚಿ ఒక ಕ್ಯಾಮ್ರಾ ವರ್ಕ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಉಂಡು ಪಂಡ ಕ್ಯಾಮ್ರಾ ವರ್ಕ್ ಸಿನಿಮಾಟೋಗ್ರಫಿ ಪೂರ ಭಾರಿ ಶೂಕೊಂಡು ಸ್ಟೋರಿ ಯಾನು ರಿವ್ಯೂಲ್ ಮಲ್ಪುಜಿ ಸ್ಟೋರಿ ಮೂವಿ ಒಂಜಿ ಮಸ್ತ್ ಇಷ್ಟ ಏನು ಮಾಡೋದು ಅದು ಹೋತು ನಂಗೆ ಈ ಮೂವಿಡೆ ಏರಿಗ್ಲ ಪುದರಿಚ್ಚಿ ಪಂಡ ಖಾಲಿ ಒಂಜಿ ಮೊಸಳೆ ಬೊಕ್ಕ ಒಂಜಿ ನಾಯಿಗೆ ಬುಂಡ ಬೊಕ್ಕ ಒಯ್ಕೆಲ್ಲ ಪುದರೆ ಇಚ್ಚಿ ಏರಿಗ್ಲ ಪುದರಿಚ್ಚಿ ಪಂಡ ಅಕ್ಲ ಕ್ಯಾರೆಕ್ಟರ್ಡ್ ಅಕ್ಲೇನು ಐಡೆಂಟಿಫೈ ಮಲ್ಪುನು ಅವ್ರವ್ರೆ ಒಂಜಿ ಕ್ಯಾರೆಕ್ಟರ್ ಉಪ್ಪುಂಡು ಐಟ್ ಐಡೆಂಟಿಫೈ ಮಲ್ಪುನು ಹುಚ್ಚನ ಒಂಜಿ ದೀಪೈತೆ ಈ ಸೆಕೆಂಡ್ ಹಾಫ್ ಒಂಚೂರು ಲ್ಯಾಗ್ ಉಂಡು ಅಂಡ ಅಕ್ಲ ಈ ಸಿನಿಮಾಟೋಗ್ರಫಿ ಬೊಕ್ಕ VFX ಮಿತ್ತು ಮಸ್ತ್ ಫೋಕಸ್ ಮಲ್ದೆ ನಾನು ಒಂತೆ ಪೂರ್ತು ತುಯರಾಪುಂಡು ಮಸ್ತ್ ಪೂರ್ತು ಐನೇ ತೋಜಂಡು ಆಪುಜಿ ಪಂಡ ಲ್ಯಾಗ್ ಅವು ಅವೊಂಜಿ ಪಂಡ ಎಲ್ಲಿಯ ಸ್ಟೋರಿನ ಚೂರು ಒಯ್ತು ಚಿವಿಂಗಮ್ ಲೆಕ್ಕ ಒಯ್ತು ಲೆಕ್ಕ ನಾನು ಐನೊಟ್ಟಿಗೆ ಇತ್ತ ಗೌರ್ಮೆಂಟ್ ಪೋಸ ರೂಲ್ಸ್ ಬೈದನು ಇತ್ತ ಪೂರ ಮೂವಿಲ ರೆಡ್ ಇಂಟರ್ವಲ್ಸ್ ಅವು ಅಗತ್ಯ ನಿಜವಲ್ಲ ಅಣ್ಣ ದಾಯ ಕೊರತೆ ತೇವ್ರೆ ಗೊತ್ತು ಈ ಫಿಲ್ಮ್ ಡತೆ ಮಸ್ತ್ ವೈಲೆನ್ಸ್ ಉಂಡು ಬ್ಲಡ್ ಶೆಡ್ ಉಂಡು ರಿವೆಂಜ್ ಉಂಡು ಅಂಡ ಇದನ್ನು ಪೂರ ಒಂಜಿ ಫನ್ನಿ ವೇಡ್ಗೆ ಎತ್ತೊಂದು ಪಾರ ಟ್ರೈ ಮಲ್ಪೇರು ಅಂಡ ಇನ್ನು ನಮ್ಮ ಎಂಚ ಆಕ್ಸೆಪ್ಟ್ ಮಲ್ಪನ್ನು ಗೊತ್ತಾಪಚ್ಚಿ ಪಂಡ ಇತ್ತು ಬ್ಲಡ್ ಶೆಡ್ ಒಂಜಿ ಫನ್ನಿ ವೇಡ್ ಎಂಚಾಗಿತ್ತು ಅಂಚ ಫಿಲ್ಮ್ ಅವು ಹೆಂಗೊಂಜಿ ಸೆಕೆಂಡ್ ಹಾಫ್ ಒಂಜಿ ಲ್ಯಾಗ್ ಉಂಡು ಮಸ್ತ್ ಅವು ಒಂಜಿ ಬುಂಡ ಬೊಕ್ಕ ಫಿಲ್ಮ್ ಎಡ್ಡ ಉಂಡು ಪಂಡ OTT ಮಿನಿ ಬುಂಡ ಚೂರು ಟ್ರಿಮ್ ಮಲ್ತು OTT ಬುಂಡ ಇಷ್ಟ ಅವು ಪೂರಕ್ಲಿಲ್ಲ ಬೊಕ್ಕ ಒಂಜಿ ವಿಷಯ ಅದನ್ನ ಕಮರ್ಷಿಯಲ್ ಫಿಲ್ಮ್ ಬಲ ಥಿಯೇಟರ್ ಡೇ ಬಲ್ಪುನು ಕಮರ್ಷಿಯಲ್ ಫಿಲ್ಮ್ OTT ಪಂಡ ಬಲ್ಪುನ ಹೆಚ್ಚಿ ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಅದನ್ನ ಒಂಜಿ ಡಿಫ್ರೆಂಟ್ ಮಲ್ತಿನ ಎಕ್ಸ್ಪೆರಿಮೆಂಟಲ್ ಮೂವಿ ಥಿಯೇಟರ್ ಬಲ್ಪುನ ಹೆಚ್ಚಿ ನೀರ್ಲ ತೂಪುಚೇರು ಅವೇ OTT ಪಂಡ ಕ್ಲಿಕ್ ಆಪುನು ಮಸ್ತ್ ಫಿಲ್ಮ್ ಉಂಡು ಅಂಚಿನ ಈ ತುಂಬಾಡು ಉಂಡು ಗೊತ್ತಂడి ತುಂಬಾಡು ಥಿಯೇಟರ್ ಕ್ಲಿಕ್ ಆತಚ್ಚಿ ತುಂಬಾಡು ಆ್ಯಕ್ಚುಲಿ ನನ್ನ ಫೇವ್ರೇಟ್ ಮೂವಿ ಶ್ರೀ ನಾ ಎಂಕಿಷ್ಟಾನ್ ಬಂದ ಪೂರಕ್ಲಿಲ್ಲ ಇಷ್ಟ ಆವಡೊಂದು ಇಜ್ಜಿ ಅಣ್ಣ ತುಂಬಾಡೆ ನನ್ನ ಫೇವ್ರೇಟ್ ಮೂವಿ ಯಾನತೆ ಈ ಗ್ಯಾಂಗ್ಸ್ ಆಫ್ ವಸೇಪುರ್ ಮೂವಿ ತೂಪುನ ಮುಟ್ಟ ಹೆಂಗೆ ಫಿಲ್ಮ್ ಒಂಜಿ ಹೀರೋ ಹೀರೋಯಿನ್ ಬೋರ್ಡ್ ಅಂಚೈತಾನೆ ಅಂಡ ಒಂಜಿ ಹೀರೋ ಹೀರೋಯಿನ್ ಇತ್ತನೇ ಮೂವಿನ ಒಂದಿತ್ತಾನೆ ಅಂಡ್ ಏಪ ಗ್ಯಾಂಗ್ಸ್ ಆಫ್ ವಸೇಪುರ್ ತು ಹೇಳ್ದು ಬೊಕ್ಕ ಫಿಲ್ಮ್ ತೂಪುನ ಪೂರ ಚೇಂಜ್ ಅನ್ಪಂಡ ಇತ್ತಾನೆ ಹೀರೋ ಹೀರೋಯಿನಿಗೆ ಎನ್ಪುನೇಜ್ ಆ್ಯಕ್ಟರ್ಸ್ ನಿನ್ನ ಫೇವ್ರೆಟ್ ಹೀರೋ ಇರ್ಕೆಂಡ ಏನಾಡ ಆನ್ಸರ್ ಇಜ್ಜ ನಿನ್ನ ಫೇವ್ರೆಟ್ ಆ್ಯಕ್ಟರ್ ಇರ್ಕೆಂಡ ಉಂಡು ನವಾಜುದ್ದೀನ್ ಸಿದ್ದಿಕಿ ಪಂಕಜ್ ತ್ರಿಪಾಠಿ ಬೊಕ್ಕಲ ಮಸ್ತುಲೆ ಅಣ್ಣ ಏನು ರಿಯಲಿಸ್ಟಿಕ್ ಆದ ಆ್ಯಕ್ಟ್ ಮಾಡ್ಬೇರೆ ಅಕ್ಲೇನು ಮಾತ್ರ ಏನು ಫಾಲೋ ಮಾಡ್ಕೊಂಡು ಯಾವ ನನ್ನ ಪಾತ್ರ ಯಾವ ನಮ್ಮ ದೈ ನಡ್ಕ ಬಲೆ ಬಟರ್ ಫ್ರೂಟ್ ದೈಕನ ನಡ್ಕ ಹೋಯ್ಗಲೆ ಹಿಂಗೆ ಸತ್ತ ನಾಯ್ದು ಉಪ್ಪದ್ರೆ ತಡ್ಯಾರ ಒಂದಿಚ್ಚಿ ಹಿಂಗೆ ಇಲ್ಲಿ ಬಿಡ್ತು ಪೋಯಿಂದ ಹೋಜು ಒಲೋ ಏನೋ ಫ್ರೆಂಡ್ ಅರುಣ್ ಲೇಕ ಕೊಡೊಂಜಿ ವೀಡಿಯೋಡು ಕಾಮೆಂಟ್ ಮಲ್ದೆ ಬ್ರೋ ಬಟರ್ ಫ್ರೂಟ್ ದೈ ನಡ್ಲಕ್ಕೆ ಊರಿಗೆ ಬಂದಾಗ ಈ ನಡ್ಲ ತಿನ್ಕ ಈ ಬಲ ಬೇಗ ಮಾತ್ರ ಆ್ಯಕ್ಚುಲಿ ಅದನ್ನ ಎಂಕ್ಲ ನಡೋಡು ನಿಂತು ಬಟರ್ ಫ್ರೂಟ್ ಬಂಡ ಮಸ್ತ್ ಇಷ್ಟ ಅಂದರೆ ನಮ್ಮ ಈ ವೆದರ್ಗೆ ಅವು ಸರ್ವೈವ್ ಆಪ್ ನಿಜ ಗೊತ್ತಿಚ್ಚೆಂಕು
ಅಂಡ ಕೂರ್ಗುಡು ಚಿಕ್ಕಮಗಳೂರು ಪೂರ ಆಪುಂಡು. ಸೊ ನಮ್ಮಲ್ಲಿ ಪಾಪನಜ್ಜ ಗೊತ್ತಿಜಿ ಅಂಡ ತೂಕ ನೆರಳು ನಂಡ ಬದುಕೊಂಡು ಪನ್ಪೇರು. ಸೊ ಇತ್ತೆ ಅರುಣಿಗೆ ಬೋಡೋದೇ ಬಟರ್ ಫ್ರೂಟ್ ಜೊತೆ ನೋಡೋದಿಲ್ಲ. ಸೊ ಆ ನರ್ಸರಿದಾರ್ ಪಂಡೇರು 2 to 4 years ಬೋಡು ಬಟರ್ ಫ್ರೂಟ್ ಆಯರ್ ಅಂದ ತೂಕ ಏ ಪಾಪನ. ನೆಕ್ ಆ್ಯಕ್ಚುಲಿ ದಾದ ಪನ್ಪೇರು ಕಸಿ ಕಟ್ಟುನು ಪನ್ಪೇರ ಕಶಿಯಿಂದ ಪನ್ಪೇರ ಅವೇ ಕಸಿಯ ಅವು ಕಟ್ಟಿನ ದೈ ಒಂದು. ಸೊ ಅಂಚ ಮಲ್ತಂದ ಬೇಗ ಆಪುಂಡು ಪನ್ಪೇರು ಬಟರ್ ಫ್ರೂಟ್. ಇಂಚನೆ ನಮ್ಮ ಬಿತ್ತು ಪಂಡ ಮಸ್ತ್ ವರ್ಷ ಬೋರ್ಡ್ ಆಪುಂಡು ಪನ್ಪೇರು ಗೊತ್ತು ಜಂಕ್ ಹೆಂಗೆ ಆತ ನಾಲೆಜ್ ಈಚೆ ಆಯ್ತಾ ಅಲ್ಲ ಪಲೆ. ಸೊ ಲೈಕಂದೆ ಗಮಟೆ ಪೂರ ಪಾಡ್ದೇರು. ನಡ್ದಾಂಡವೆ ಬಟರ್ ಫ್ರೂಟ್ ಇಟ್ಟು ದಾದ ಬೆನಿಫಿಟ್ಸ್ ಉಂಡು ನಾನು ನೆಟ್ಟಿಟ್ಟು ನಾಡ್ದು ಪಾಡುವೆ. ಸೊ ಏಪ ತಿನ್ನರತಿ ಕುನು ಗೊತ್ತಿಚ್ಚಿ ಬಟರ್ ಫ್ರೂಟ್ ತೂಕ ವೆಯ್ಟ್ ಮಲ್ಪದ. ವೀಡಿಯೋ ಇಷ್ಟ ಅಂಡ ವೀಡಿಯೋ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಬೇಕು. ನೆಕ್ಸ್ಟ್ ವೀಡಿಯೋಡು ದಾದ ದೈನಾಡೋಡೊಂದು ಕಾಮೆಂಟ್ ಸೆಕ್ಷನ್ ಪನ್ಲ ಏನೇನು ಆಡ್ತಾನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಸಬ್ಸ್ಕ್ರೈಬ್ ಮಂತ್ಲೆ. ಅದೇ ಡೂ ವಾಟ್ ಮೇಕ್ಸ್ ಯು ಹ್ಯಾಪಿ. ಬಾಯ್ ಜೈ ಹಿಂದ್.